ಮಂಜಲ್ ಬಚ್ಚಂಗ ಉಂಡು ಮೂರ್ತಿ ಪೂರ ತೀರ್ತಾರೆ. ಫಸ್ಟ್ ಟೈಮ್ ಪಬ್ಲಿಕ್ ವ್ಲಾಗ್ ನಡ್ತಾ ನಾಲ್ಕೆಲ್ಲ ಮಗರೊಂದಿಜ್ಜಿ ಒಟ್ರಾಸಿ ಯಾವೊಂದುಂಡು. Certified nonsense vlogs. English. ನಮಸ್ಕಾರ ಮಾತ್ರ ಗಾಯ್ಸ್, ಗೆಸ್ ಮಲ್ಪ್ಲೆ ಯಾನು ಓಲೆ ಅಂದ್. ಮುರಾನಿ ಇಲ್ಲಲ್ಲ ಫ್ರೆಶ್ ಚೀಯತನ ಇದೆ ತುಕ್ಕೆ ಅಂಚ ಸೀದಾ ಕುಡ್ಲಾಗ ಬರ್ತದೆ. ಒಂಜಿ ಬೇಲೆ ಉಂಡು ಬಂಡತೆ. ಅಂಚ ಬಂದು ಏನು ಬೇಲೆನ ನಾಡೊಂದು ಬರ್ತದೆ ನತ್ತು. ನಿಗಲು ಉಪೇಂದ್ರ ಸರ್ ಒಂಜಿ ಡೈಲಾಗ್ ಎಂತಿಪ್ಪರು, ಕೆಲಸನ ಹುಡುಕೋದಲ್ಲ ಕೆಲಸನ ಮಾಡೋದು ಒಂದು. ಅಂಚ ಕೆಲಸನ ಹುಡುಕ್ಬೇಡಿ, ಕೆಲಸ ಮಾಡಿ ಇಂದು. ಅಂಚ ಏನು ಕೆಲಸ ಇತ್ತೆ ನಾಡೊಂದು ಬರ್ತದೆ ನತ್ತು, ಕೆಲಸನ ಮಲ್ಪೆರೆಗೆ ಬರ್ತದನ. ಸದ್ಯಗಿತ್ತೆ ಇಲ್ಲಲೇ ಇಪ್ಪುನೆರ್ತಾತು. ಇತ್ತೊಂಜಿ ಬೇಲೆ ತಿಕ್ಕೆರಗ ದುಂಬು ದಾಯಗ ನಾ ಒಂಜಿ ಒವ್ವಾನ್ಲ ಬಿಸ್ನೆಸ್ಗೆ ಜಪ್ಪೆರ ಬಲ್ಲಿ ಇಂದು ಯೋಚನೆ ಮಲ್ತದ. ಇತ್ತೊಂಜಿ ಬಿಸ್ನೆಸ್ಗೆ ಜತ್ತದ. ಅಂಚ ಒಂಜಿ ಅಮೃತ ಲೈಮ್ ಸೋಡಾ ಪಂದು ಒಂಜಿ ಲೈಮ್ ಸೋಡಾದ ಸ್ಟಾಲ್ ಪಾಡ್ತ. ಅಂಚ ಇನ್ನ ಇನಿ ಐಟಮ್ ಪರ್ಚೇಸ್ ಮಲ್ಪೆರಗ್ ಬಂದರ್ಗ್ ಪೂರ ಪೋಯರುಂಡು. ಅಂಚ ಏರ್ ಪೂರ ನಿಗಲು ಬಂದರ್ ಪೂರ ತೂತುಜಾರ ಕುಡ್ಲತ. ಇನಿ ಬಂದರ್ನ ಪೂರ ತೋಯ್ಪವೆ ನಿಗಲಿಗ್. ಅಂಚನೆ ಅಲ್ತು ಸೀದಾ ನಮ್ಮ ಸ್ಟಾಲ್ ತಡೆಗೆ ಪೋಯಿ ಬೊಕ್ಕ ಇತ್ತೇನು ಚಾಲ ಪರ್ತುಜಿ. ಇತ್ತೆ ಚಾ ಪರೋಡಾತೆ. ಈ ಚಾ ಪರ್ತು ನಮ್ಮ ಸೀದಾ ಬಂದರ್ಗ್ ಪೋಯಿ. ಕುಡ್ಲಟ್ ಯಾನ್ ಅಕ್ಕನಲ ಭಾವನಲ ಮುಟುಲ್ಲ ಐನ. ಅಂಚೆ ನಾನು ಒಂಜಿ ತಿಂಗಳು ಮೂಲೆ ಒಂಜಿ ತಿಂಗಳು ನಮ್ಮ ಲೈಮ್ ಸೋಡತ ಬಿಸ್ನೆಸ್ ದ ಕಂಟೆಂಟ್ ಮಲ್ಪಕ. ಚಾ ಪರೋಡಾತೆ. ಇತ್ತೆ ಬೊಲ್ಪದ ಚಾಗದಾಯ್ತ ಪಂಡ ಚಾಗ ಉಪ್ಪಿಟ್ಟು ಇನಿ. ನಮ್ಮ ಮನೆಗ್ ಉಪ್ಪಿಟ್ಟು ಮಾಡಾರ ನಾನ್ ತಿನ್ನಲ್ಲ ಕೈಣ. ನಮ್ಮ ಮನೆಗ್ ಉಪ್ಪಿಟ್ಟು ಮಾಡಾರ ನಾನ್ ತಿನ್ನಲ್ಲ. ಗಾಯ್ಸ್, ಬೊಲ್ಪುಗು ಚಾ ಪರ್ತ ಪೋಡಿತ್ತುಂಡು. ಅಂಡ ಕಾರಣಾಂತರಗಳಿಂದ ಪೋಯರ್ ಆವಂತೆ. ಇತ್ತೆ ಒಣಸಾತ್ ಮಧ್ಯಾಹ್ನ ಪಿದಾಡ್ತೇಂಕಲ. ಬೊಕ್ಕ ಒಂದು ಎಣ್ಣ ಬಾವೆ ರು ಇತ್ತೆ ಪಿದಾಡ್ತ ಬಂದರಿಗೆ ಮಿತ್ತು ಅಕ್ಕ ಉಂತ ಉಂತಲ್ಲಿ. ಬಾಯ್. ಗಾಯ್ಸ್, ಒಂದು ಮಾರ್ಕೆಟ್ ಇತ್ತೆ ಇಂಚಿಗೆ ಎಂಟ್ರಿ ಕೊರ್ನಾತಿ. ಶಾಪ್ ಪೂರ ಕೆಲವು ಓಪನ್ ಉಂಡು, ಕೆಲವು ಪೂರ ಬಂದ್ ಆತಂಡೆ. ಇತ್ತೆಂಕಲ ಮಾರ್ಕೆಟ್ ಸೈಡ್ ಬರ್ತದ. ಒಂದು ಕೆಲವು ಗ್ಲಾಸ್ ಸಿರಪ್ ನಂತ ಕೆಲವು ಐಟಮ್ ಆವಡು. ಅಂಚ ಬಂದರ್ ತಂಚಿಗೆ ಇನಿ ಪೋಯರಿಜ್ಜಿ, ಇನಿ ಚೂರು ಲೇಟ್ ಆಯ್ನಿರ್ತಾರ. ಬಂದರ್ ತಂಚಿಗೆ ನಾನು ಹೊರ ಪೋತು ಒಂಜಿ ದಿನ ಇನ್ನು ಫುಲ್ ಎಕ್ಸ್ಪ್ಲೋರ್ ಮನ್ಪುಗ. ಅಂಚಿತ್ತೆ ಮೂಲು ಗ್ಲಾಸ್ ಅಂತ ಉಳ್ಳ ಎಂಕಲ. ಒಂದು ಎಂಕಲ್ ಇತ್ತೆ ಬಯ್ಯಾಗ ಬತ್ತನಿರ್ತಾತ್. ಮೂಲಿತ್ತೆ ರಶ್ ದಾಲ ಇಜ್ಜಿ. ಒಂದಿತ್ತೆ ನಿಂತಿಗಲ್ಲು ಪೇಟದಲ್ಲಿ ಕಣೆ ಆತುಂಡು. ಬೊಲ್ಪುಗಣಿ ಬತ್ತದ ಫುಲ್ ಮೂಲು ರಶ್ ಇಪ್ಪುಂಡು. ಮೂಲು ಕಾರ್ ಬಾಡ್ರ ಜಾಗ ಇಪ್ಪುಜಿ. ಇತ್ತೆ ಮೂಲು ಫುಲ್ ಎದುರುಗು ತರಕಾರಿ ತವು ಬೊಕ್ಕ ಪೂ ಮಾರುನವು, ಹಣ್ಣು ಹಂಪಲ್ತ ಫುಲ್ ಅಂಗಡಿಲು ಬುಡೋಲ್ಲ. ಇತ್ತೆ ಬಯ್ಯಾಗ ಬತ್ತನಿರ್ತಾತ್. ಇತ್ತೆ ಮಲ್ಲ ರಶ್ ಇಜ್ಜಿ. ಬೊಕ್ಕ ಏರ್ಲ ಇತ್ತೆ ಲೆತ್ತು ಲೆತ್ತು ಕೊರೊಂದಿಜ್ಜೆರ್ ಪೂರ. ಇತ್ತೆ ಬೊಲ್ಪೊರ್ ತಿಂಚಿ ಲೆತ್ತು ಲೆತ್ತದ ಬಚ್ಚಿದರ ಅದಿಪೊಡು. ಇತ್ತೆ ಮನಿ ಪಂತೆ ಬತ್ತನಕಲೆಗ್ ಮಾತ್ರ ಕೊರೊಂದುಲ್ಲೆರ್. ಇತ್ತೆ ಪೇಟೆ ಬರೋಂದುಲ್ಲೆ. ಮಂಜಲ್ ಬಚ್ಚಂಗ ಉಂಡು. ಮೂರ್ತಿ ಪೂರ ತೀರ್ತಾರೆ. ಫಸ್ಟ್ ಟೈಮ್ ಪಬ್ಲಿಕ್ ವ್ಲಾಗ್ ನಡ್ತಾ ಇದ್ದೆ. ನಾಲ್ಕೆಲ್ಲ ಮಗರೊಂದಿಜ್ಜಿ ಒಟ್ರಾಸಿ ಯಾವೊಂದುಂಡು. ಬೊಕ್ಕ ಇತ್ತೆ ಮಾಂತೆ ಕೆಲವು ತೂ ಅಂದ್ಲುಲ್ಲೆರ್ ನಮ್ಮನೆ ತೊಂದರೆ ಇಜ್ಜಿ. ನಮ್ಮ ವೀಡಿಯೋ ಮನ್ಪುಗಂಜಿ. ಹೋಟೆಲ್ ಪೂರ ಬಂದತ್ತ. ಅಂದೆ ರೆಕಾರ್ಡಿಂಗ್ ಮನ್ಪುನೆಂಡು ತೂತು. ಕೆಲವು ರಡ್ಡ್ ಅಂಗಡಿ ಆಗ್ಲೆಲ್ಲ ಎತ್ತೇರು. ಎಂಕಲ್ನ ಅಂಗಡಿ ತಾವೆಲ್ಲ ರೆಕಾರ್ಡ್ ಮನ್ಪಲೆ ಬಂದೆ. ಅಂಚ ಒಂಜಿ ರಡ್ಡ್ ವೀಡಿಯೋ ಆಗ್ಲಿನ ಶಾಪ್ ತವಲ ಮಲ್ತೆ. Certified nonsense vlogs. English. Vlog ಮಲ್ಪುನಾಗ ಕೆಲವು ಶಾಪ್ ತಗಲೆ ಅಗಲೇ ಬತ್ತದು, ಅಗಲೇ ಲೆತ್ತದು, ಅಗಲೇ ಸಬ್ಸ್ಕ್ರೈಬ್ ಲ ಮಲ್ತೀರು. ಅಂಚ ಖುಷಿ ಅಂಡ್. ಫಾಲೋ ಮಾಡು. ಕೆಜಿ 50 ರೂಪಾಯಿ ಇದು ನಿಕ್ಕಿಲ್ಲ. ಬೈಕ್ ಮೂಲು ಉಂತದಿರು. ನಮ್ಮ ವ್ಲಾಗ್ ಅನಾಗ ಭಾವನ ಪರ್ಚೇಸ್ ಆವೊಂದುಂಡಾತೆ. ಪೇಮೆಂಟ್ ಮಂತೊಂದುಲ್ಲೆರ್ ಆಪುಂಡು. ಆಂಡ್ ಪರ್ಚೇಸ್ ಪೂರ. ನಾನು ಸೀದಾ ಸ್ಟಾಲ್ ತಡೆಗೆ ಪೋಯಿನವ. ಗಾಯ್ಸ್, ಪರ್ಚೇಸ್ ಪೂರ ಆಂಡ್ ಮಲ್ತದೆ. ಸಿರಪ್ಲ ಪರ್ಚೇಸ್ ಮಲ್ತಾಂಡ್, ಗ್ಲಾಸ್ಲ ಪರ್ಚೇಸ್ ಮಲ್ತಾಂಡ್. ನಾನ ಓಪನ್ ಮಲ್ಪುನ, ಕೂಟ್ನ ಕೊರ್ಪುನ, ಕೂಟ್ನ ಕೊರ್ಪುನ, ಕೂಟ್ನ ಕೊರ್ಪುನ. ಇತ್ತೆ ಗಾಡಿ ತಡೆ ಪೋಂದಿಲ್ಲ. ಹಯಾಬುಸ ರೆಡಿ. 2000 CC David ಪುತ್ರ ಇದೆ. ಪರ್ಚೇಸ್ ಪೂರ ಮಲ್ತದೆ. ಇತ್ತೆ ಎಂಕಲ ಸ್ಟಾಲ್ ತಂಚಿ ಪೋವೊಂದುಲ್ಲ. ಗಾಯ್ಸ್, ಯಾನ್ ಮಾರ್ಕೆಟ್ ನೆಂತ್ರನೇ ಬೇತೆ ಅಲ್ಲ, ಆತ್ರನೇ ಬೇತೆ. ತೊಂದರೆ ಇಜ್ಜಿ. ಎನ್ನ ಫಸ್ಟ್ ಪಬ್ಲಿಕ್ ವ್ಲಾಗ್ ಎಕ್ಸ್ಪೀರಿಯನ್ಸ್. ಇತ್ತೆ ಎಂಕಲ ಓಡೆ ಬತ್ತದ ಪಂಡ ಅಡ್ಯಾರು ಗೊತ್ತು ಗೋತದ. ಇತ್ತೆ ಎಂಕಲ್ ಒಂಜಿ ಪರ್ಮನೆಂಟ್ ಸ್ಟಾಲ್ ಒಂದು ಉಲ್ಲ ಪಾಡ್ತದೆ. ಇತ್ತೆ ಜಾತ್ರೆಗೆ ಪೂರ ಪೋಪುನ. ಅಂಚ ಅಡ್ಯಾರು ಗುತ್ತುಟು ಮೂಲಿತ್ತ 29 ತಾರೀಕು ಮುಟ್ಟ ನೇಮ ನಡೆಯುವಂತುಂಡು. ಅಂಚ ಅಲ್ಲಿತ್ತ ಸ್ಟಾಲ್ ಬರ್ತಾ. ಎಂಕಲ್ನ ಸ್ಟಾಲ್ ಅಂತ ಎದುರು ತೋಯ್ಪೆ. ಒಂದು ಎಂಕಲ್ನ ಸ್ಟಾಲ್ ಫ್ರಂಟ್ ವ್ಯೂ. ಇತ್ತೆ ಬಾವೆ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆರ್. ಮೆಷಿನ್ ಅನ್ಬಾಕ್ಸಿಂಗ್ ಆವೊಂದುಂಡು. ಬೊಕ್ಕ ನನೊಂಜಿ 10 ನಿಮಿಷ ಬೇತೆ ಪೂರ ಸೆಟ್ ಆವರುಂಡು. ಅವು ಆತ್ ಪೂರ ರೆಡಿ. ಬೊಕ್ಕ ಜ್ಯೂಸ್ ಕೊರೊಲಿ. ಗಿಟ್ಟದ ಶಾಪ್ ಬೊಕ್ಕ ಸ್ಟೇಜ್ ತಲ್ಪರ್ತ್ ಸಾಂಗ್ ಪೂರ ಕೇಳೊಂದಿತ್ತೇನೆ. ಅಂಚ ವಾಲ್ಯೂಮ್ ಫುಲ್ ಡೌನ್ ಅಂತೆ. ಪಂಡ ನಾಲ್ ದಿನಟ್ ಕಾಪಿರೈಟ್ ಸ್ಟ್ರೈಕ್ ಬೂರ್ತು ನಮ್ಮ ಚಾನಲ್ಗೆ ಒಂಜಿ ಗೂಟ ಬೂರ್ನ ಬೊರ್ಚಿ. ಬೊಕ್ಕ ಎಂಕಲ ಸೆಟ್ ಮಲ್ತೊಂದುಲ್ಲ. ಒಂಜಿ 5 ನಿಮಿಷ ಬೊಕ್ಕ ಪೂರ ಸೆಟ್ ಆಪುಂಡು. ಅಂಚ ಬೊಕ್ಕ ಇನಿ ಜ್ಯೂಸ್ ಕೊರ್ಪುನೆ ಇನಿ ತೋಯ್ಪುಜಿ. ನೆಕ್ಸ್ಟ್ ವೀಡಿಯೋ ಟೇಪ್ ಅನ್ಲ ತೋಯ್ಪೆ. ಓಪನ್ ಆಯ್ನ ಆತೆ. ಇಂದು ತಾರಾಯ್ಪುರ ಹಾಕಿರೆಜ್ಜಿ. ತಾರಾಯ್ಪುರ ಹಾಕುತ್ತ ಆತಂಡು. ಇತ್ತೆ ಸೆಟ್ ಮಲ್ತೊಂದುಲ್ಲ ಎಂಕಲ. ಇನ್ನಿತ ವೀಡಿಯೋ ನಿಗಳಿಗೆ ಇಷ್ಟ ಬಂಡ ವೀಡಿಯೋನ ಒಂಜಿ ಲೈಕ್ ಮಲ್ತದೆ, ಶೇರ್ ಮಲ್ತದೆ. ಅಂಚನೆ ಚಾನಲ್ಗೆ ಹೊಸಬ್ಬರಂಡ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಬಿಡ್ಲಿ. ಕೊಡೊಂಜಿ ವೀಡಿಯೋ ತಿಕ್ಕಬೆ. ಬಾಯ್.